ಗೈಸ್ ಪೂರೈಗಳು ನಮಸ್ಕಾರ, ಪೂರೈಗಳ ಸ್ವಾಗತಂ. ಇನ್ನಿದಾಯ್ತಾ ಗೊತ್ತಿಜಾ ಗೊತ್ತುಂಡು ಬೇಡ ಪಂತನ್ ಅಟ್ ಮೂವೀಸ್ ಹತ್ತಿ ಬಂಡ ದೂರ ಪುಪ್ಪನ ನಮ್ಮ ದುಲ್ಕರ್ ಸಲ್ಮಾನ್ ಒಂದು ಮೂವಿ ಶೂಟಿಂಗ್ ಆತನೆ. ಆ ಎಂಕ್ಲ ಹೇಳಿದ್ರೆ 2 ಕಿಲೋಮೀಟರ್ ದುಂಬು ಬಂಡ ಒಂದು ಸ್ಕೂಲ್ ತಿಕ್ಕೊಡು. ಆ ಸ್ಕೂಲ್ದ ವಿಶೇಷತೆ ಆಯ್ತಾ, ನಮ್ಮ ಕಲ್ತಿರೋ ಸ್ಕೂಲ್ ಒಂಜಿನ ಹಿಡಿದು 10ನೇ ಮುಟ್ಟ. ಆ ಸ್ಕೂಲ್ದ ಟಾಪ್ ಒಂದು ಯೂಡು ನಮ್ಮ ದುಲ್ಕರ್ ಸಲ್ಮಾನ್ನ ಆ ಮೂವಿ ಗಟ್ಟಿವಣಿಗೆ ಸಲ್ಯೂಟ್. ಆಯ್ನ ಮೂವಿದ ಒಂದು ಎಲ್ಲಿಯ ಸೀನ್ ಶೂಟಿಂಗ್ ಎಂಕ್ಲನ 2 ಕಿಲೋಮೀಟರ್ ದುಂಬು ಬಂಡ ತಿಕ್ಕೊಂಡು ನಮ್ಮ ಐಕ್ಕು ದುಂಬು ನಿಕ್ಲಬಹುದು. ಆ ಶೂಟಿಂಗ್ అయిన ಅಲ್ಪ ಒಂದು ಕ್ಲಿಪ್ ವಿಡಿಯೋ ಉಂಡೇನು ಐನ ಮಾಡ ತೂದು ಬಲಿ. ಬುಕ್ಕ ಬಾನ್ಬಿಡ ನಮ್ಮ ಇತ್ತೆ ಹೋದು ಆ ಲೊಕೇಶನ್ ತೂದು ಬರ್ಕ ಅಡ್ಡಿಪೊಳಿ ಲೊಕೇಶನ್ ಒಂದು ಗ್ರೌಂಡ್ ಮಲ್ಲ ಗ್ರೌಂಡ್ ಕ್ರಿಕೆಟ್ ಒಬ್ಬನ ಗ್ರೌಂಡ್ ಅವಳು ಮಿತ್ತು ಒಂದೊಂದು ಅಡ್ಡಿಪೊಳಿ ಇತ್ತ ಮುಗಾಲುಂಡು ನಮ್ಮ ಕೊಡದೆ ತಂದು ಪೋಯಿ ಗೈಸ್ ಬಲ ಪೈ ಬಲ ಅರ್ಜೆಂಟ್ ಅನ್ನು ನೋಡ್ಚಿ ಇದು ಗಂಟೆ ಅದು 10 ಗಂಟೆ ಐಜ ಮೊಬೈಲ್ ತೊಂಡೋಣ ಹಾ ನಿಕ್ಲ ತೂಚಾರದ ఆయన లోకట్టల పవర్ బ్యాంక్ లేతోనా కొడే కొడే ఏనైటు రేంబతోన్ బై కొడే బోడు ಬರ್ಸಾದನ ಚಂಡಿಯವು ಅದಾ ನಮ್ಮ ಇತ್ತೆ ಪೋದು ಸೆಲ್ಯೂಟ್ ಮೂವಿದ ಲೊಕೇಶನ್ ತೂದು ವರ್ಕ ಗಾಯ್ಸ್ ಬಲೆ ಅಲ್ಲ ಗಾಯ್ಸ್ ನಮ್ಮ ಇತ್ತೆ ಪಿದ್ದಾಡ್ನೆ ಕೊಡೆ ತೊಂದ ಬರ್ಸಲ ಬತ್ತನ ನಮ್ಮ ಇತ್ತೆ ಆ ನಾಯಿ ಬಿಡ್ತದ ನೋಡು ಹೋಗ್ಬಿಡದ ನಮ್ಮ ಇತ್ತೆ ಓ ರೂಟು ಉಳ್ಳ ಪಂಡ ಕಲ್ಲಡ್ಕ ಚರ್ಕಲ ರೂಟು ಉಳ್ಳ ನಮ್ಮ ಟೌನ್ಗೆ ಓಪನ ರೂಟೇ ಹೋಡು ಒಂದು ವಿಟ್ಲ ಓಪನ ರೂಟು ನಂಕಲ ಟೌನು ಪೆರ್ಲ ಕಾಸರಗೋಡು ಓಪನ ರೂಟು ನಮ್ಮ ಮೂಳೆ ನಡ್ತೋ ಒಂದು ಪೋದು ನಮ್ಮ ಲೊಕೇಶನ್ ತೂದು ಬರ್ಕ ಗಾಯ್ಸ್ ಅಡ್ಡಿಪೊಳಿ ಅದೊಂದು ಪ್ಲೇಸ್ ಬಳೆ ನಮ್ಮ ಹೋದು ನಾನು ಲೊಕೇಶನ್ ಎಡು ತೂಕ. ಹಲೋ ಗಾಯ್ಸ್ ನೆಕ್ಲಿ ಸ್ಪೆಷಲ್ ಆಯ್ನ ನಮ್ಮ ಇದ ಮೌಗುಳಿ ಇದ್ದ ಮೌಗುಳಿ ಮೂವಿತನ ಆ ಮೂವಿದ ಲೊಕೇಶನ್ ಹೋಗ್ತಾನ ನೆಟ್ಟ ಜನಜ ಮೌಗುಳಿ ಅನ್ಬಿಡ ಕ್ಯಾರೆಕ್ಟರ್ ಇತ್ತನೆ ಅಷ್ಟೇ ಮುಲ್ತುಕೊಂಡೇನು ಇಂಗ್ಲೀಷ್ ಸತ್ಯ ನೆಂಕ್ಲ ಇರೋದು ರಿಕ್ಷಾ ಕೇರಳ ಕರ್ನಾಟಕ ನೆಕ್ ಮೂಜಿದ ಇರತ್ತ ರಿಕ್ಷಾ ನಂದು ಟಿಪ್ಪರ್ ಆಜಿದ ಇರತ್ತ ಪ್ಲೇಸ್ ಒಂದು ಮೌಗಿಲಿ ಇತ್ತನ ಪ್ಲೇಸ್ ಹೋಗಿತ್ತನ ದಿಸ್ ಇಸ್ ತಪ್ಪು ಗಾಯ್ಸ್ ಇದನ್ನ ಹೇಳಿದ್ರು ಅಂತ ಹೇಳ್ತಾ ಮುಳ್ಳಿನ ಹೋಗು ನೋಡಿ ಟನ್ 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 10 ಮೇಲೆ ನೋಡಿ ನಮ್ಮ ಮುಳ್ಳಿನ ತಪ್ಪು ಈ ಟೈಮ್ ಅಂತ ಗಾಯ್ಸ್ ಅವನಿಗೆ ಟಿಪ್ ಉಂಟು ಈ ಕಾಯಿ ತಿಂತಾರ ಗಾಯ್ಸ್ ನೀನು ಚೊಲ್ಲಿಗೆ ಅಜ್ಜಿ ಬಟ್ಲೆ ಆಯ್ತು ಈ ಕಾಯಿ ತಿಂತಾರ ಗಾಯ್ಸ್ ತಿನಿಗೆ ಪಡಪ್ಪು ಮೊಬೈಲ್ ತಂದಲ್ಲ ತಿನ್ ಯಾನೇನಪ್ಪ ಗಾಯ್ಸ್ ಎಡ್ಡುಂಡಗ പറന്തോളൂ കൊസിയാവണു അതെ ഗൈസ് എന്തേ പറന്തോണുണ്ട് പോയി கொஞ்சம் ரிக்ஷா உண்டா ரிக்ஷா ಇದು ಬಜ್ಕಾಯಿ ಮಂಜಲ್ ಕಲರ್ ಇರ್ಕೊಂಡು. ಹಲೋ ಗೈಸ್ ಎಂಕ್ಲಿಲ್ಲದ ಗಿಟ್ಟದ ವಯಸ್ಸಾಗ್ನಿಲ್ಲದ ನಾಯಿ ಗೈಸ್ ಬಾಬಾ ಹುಚ್ಚು ನಮ್ಮ ಎಳಿಬ ಕಜ ಆಡ್ತಾರೆ ಭಯಂಕರ ಇಲ್ಲಡಗೆ ಕಜ ಆಡ್ತಾರೆ ಇದೊಂದು ಪ್ಲೇಸ್ ಇಕ್ಕೊಂಡು ಐನ ಮುಗಾಲ ಜನ ತೂಪಬೇ ಗಾಯ್ಸ್. ಹಲೋ ಗೈಸ್ ಮಾಸ್ಕ್ ದೆಪ್ಪ ಗೈಸ್ ನಮಿತ PH ಸೆಂಟರ್ ಕರೀದೆ ಮೂಳೋಳೆ ಬರ್ತುನೆ ಎಂಕ್ಲೋ ರಾಣಿಯರ ಮೂಳು ಬರ್ತಿತ್ತೇನೆ ಮುಂದು ನಾನು ಚೂರು ದುಂಬು ಬಂಡ ಒಂದು ಗೇಟ್ ಹೋಗ್ತಾನತ್ತ ಈ ಗೇಟ್ ಕರೀನ ನಮ್ಗೆ ಆಯ್ತಾ ಆಯ್ತಾ ನಮ್ಮ ಮೂಳೆ ಬೇಡ ಈ ಪಾತೋನೆ ಎಂಬಲ್ಲ ಆಯ್ಪ ಈ ಪಕ್ಕ ಮೊಬೈಲ್ ಎತ್ತದ ಕೊರ್ನಾಡು. ಹಲೋ ಗೈಸ್ ನಮಿತ ಸೆಲ್ಯೂಟ್ ಮೂವಿದ ಲೊಕೇಶನ್ ಗೆತ್ಯ ಲೊಕೇಶನ್ ಉಂಟು ಸೆಲ್ಯೂಟ್ ಮುಗಿದ ಲೊಕೇಶನ್ಗೆ ಬತ್ತಿ ಅದು ಇಂಚೆ ಪಾತಿರು ನಿಮ್ಗೆ ಹಾಸ್ಪಿಟಲ್ ಹತ್ರ ನಮ್ಮ ಇಂಚೆ ಬರ್ತದೆ. ಎಮ್ಮೆ ಅಂದು ಬೇಲೆ ಮಾರೆ ಹೌದಂದ್ರಿ ಬುದಾಯಿ ಜೀನ್ಸ್ ಪ್ಯಾಂಟ್ ಆಡ್ತಾನೆ ಹಾಂ ಇದೆ ಓ ಪವರ್ ಬ್ಯಾಂಕ್ ಮೊಬೈಲ್ ಉಂಟು ಇನ್ನು ಮೆಲ್ಲ ಲೈಫ್ ಮೆಲ್ಲ ಅಬ್ಬಾ ಗೇಟ್ ಇದು ಎತ್ತಿದ್ದೀರಿ ಗೇಟು ಆಡ್ತಾರಾ ಎಲ್ಲ ಬರೋಣ ಜನ ತಪ್ಪು
ಎಂತ ವಿಶೇಷದಾಯ್ತಾ ಉಂಡ ಈ ಕಾಲೇಜಿದಾಯ್ತಾ ನಮ್ಮ ಕಲ್ತನ ಒಂಜಿನ ಹಿಡಿದು 10 ಗಂಟೆ ಕಲ್ತನ ಮೂಳೆ ನಮ್ಮ ಸೆಲ್ಯೂಟ್ ಮೂವಿದ ಆ ಮೂವಿ ದುಲ್ಕರ್ ಸಲ್ಮಾನ್ ಇದು ರಿಲೀಸ್ ಆಗ್ತಜಿ ಆಮೇಲೆ ಒಂದು ಎಲ್ಲಿಯ ಸೀನ್ದ ಲೊಕೇಶನ್ ಮೂಳುಂಡು ಅಲ್ಲಿನ ತೂಪಾರ ಬತ್ತನೆ ಆತಿ ಅಡ್ಡಿಪೊಲಿನ ಪ್ಲೇಸ್ ಎಂಕ ಕ್ರಿಕೆಟ್ ಅಂತ ಗೊಬ್ಬಣ ಚೂರು ಅನುಭವ ಅಂತ ಉಂಟು ಪೆಟ್ಟ ಐನ ಅನುಭವ ಅಂತ ಉಂಟು ಕಾಲೇಜ್ ಇಟ್ಟು ಅಡ್ಡಿಪೊಲಿನ ಪ್ಲೇಸ್ ತಿಂದಿನ ಪೂರ ಉಂಡು ಒಂದಿತ್ತ ಹೊಸ ರೂಟ ಏನೋ ಜೋಡು ಮುಳ್ಳು ವಿಶೇಷ ಮರಳುಂಡು ಅಲ್ಲಿನ ತೂಪ ಬೇಕಾಯ್ ಹಲೋ ಗಾಯ್ಸ್ ಅವು PHC ಗಾಯ್ಸ್ ಅಲ್ಲಿ ತೋಜೊಂದು ಬಿಲ್ಡಿಂಗ್ ಮುಳ್ಳು ಪಾಳೆದ ಮರ ಉಂಟು ವಿಶೇಷ ಮರ ಉಂಟು ಗಾಯ್ಸ್ ಬಲಿ ಗೋಲಿ ಮರ ಐಟವರ ಹೋಯ್ ಹೆಂಗೆ ಚೂರು ಅಂದ ಏರು ನೋಡ್ತೇನೆ ಅಜಿದಷ್ಟ ಆಗ್ತಾರ ಆರ ಹಾಂ ತುಲ ವಿಶೇಷ ಮರ ಕುಳೆತ್ತ ಮರ ತಂಜನುಂಟು ಅದ ಅದ ನಮ್ಮ ಗ್ರೌಂಡಿಗೆ ಬರ್ಪ ಎಂತುಂಟು ಅವು ವಿಶೇಷ ಅತ್ತ ಲೊಕೇಶನ್ ಅತ್ತ ನೆತ್ತ ಮಿತ್ತ ಅವಳು ಕಾಲೇಜ್ ತೋಜುನತ್ತ ಆ ಕಾಲೇಜಿದ ಊಳೆ ಶೂಟಿಂಗ್ ಆಗ್ತಾನೆ ಒಂದೊಂದು ಕ್ಲಿಪ್ ವಿಡಿಯೋ ಪಾರ್ತೈತೆ ಇನ್ನು ತೂಳೆ ಅಂತ ಅವೇ ತಮ್ಮಳೆ ಹಿಡಿದು ನಂಚನೆ ಮರ ತೀರೊಂದು ವಿಶೇಷ ಅದ ಪಂತಿನ ಹುಡುಕುತ್ತಾನ ಕುಳೆತ್ತ ಮರ ತಂಚನುಂಡು ಕುಳೆತ್ತ ಸುಮಾರು ಸಮಯ ಅಂಡಿ ಯಾಕೆ ಶಾಲೆಗೆ ಬರೋಣ ಶಾಲೆದ ಪುತ್ರ SNHS ಪೆರ್ಲ ಶ್ರೀ ಸತ್ಯನಾರಾಯಣ ಹೈಸ್ಕೂಲ್ ಪೆರ್ಲ ಅಂಚ ತತ್ತಿನ ಸಾರಿ ಇದು ಮಾಸು ಮರಣ ಒಂದು ಚಿರ್ತ ಗ್ರೌಂಡು ಎಂಕಲ ದುಂಬದ ಸಾಲದ ಚಿರ್ತ ಗ್ರೌಂಡು ಮುಳಡ್ಡೆ ಗೊಬ್ಬರ ಹೋಗ್ತೇನೆ 6th ಹೋಗ್ತೇನೆ ಅವು ಸ್ಟಾಫ್ ರೂಮ್ ಗೈಸ್ ಸುಮಾರು ಸಮಯ ಅಂತ ಬರೋಣ ಈ ಕಾಲೇಜಿದ ಎದುರು ಶೂಟಿಂಗ್ ಆಯ್ನೆ ಗೈಸ್ ಪಿರಾವತ್ತಿ ಮೂಳೆ ಎದುರು ಆಪೆದು ಬಿಟ್ಟದ ನಮ್ಮ ಪಕ್ರು ಕುഞ്ഞി ಎದುರು ಬಂದಿಲ್ಲ ಒಂದು ಗೊತ್ತಾ ಅಲ್ಲ ಗೈಸ್ ಈ ಕಾಲೇಜಿದ ಎದುರು ಮೂಳು ಅದು ಪಿರಾವದ ಸೈಡ್ ಮುಳೇರು ಗೊಬ್ಬಣೆ ವಾಲಿಬಾಲ್ ಅಂತ ಏರ್ಲಜ್ಜಿಯಾ ಅಲ್ಲ ಗೈಸ್ ಈ ಸ್ಕೂಲ್ ಹೋಜುಂಡ ಈ ಸ್ಕೂಲ್ದ ಎದುರು ನಮ್ಮ ದುಲ್ಕರ್ ಸಲ್ಮಾನ್ ಸೆಲ್ಯೂಟ್ ಮೂವಿ ಪೊಲೀಸ್ ಕ್ಯಾರೆಕ್ಟರ್ ಮೂವಿ ಆಯ್ನೆ ಶೂಟಿಂಗ್ ಅವಳೂರು ಬೇಲಿ ಹೇಳ್ತೀರಿ ನಾ ಅಪ್ಪಡೆ ಕೊಪ್ಪಣಂಚ ಅಪ್ಪಜ ನಮ್ಕೋರ ಅಪ್ಪಣದ ನಮ್ಮ ಭಯಂಕರ ಎತ್ತ ಪವರ್ ಅತ್ತ ತೂಲೆ ಬಂಡ ನೆತ್ತ ಎದುರು ಆ ಮೂವಿ ಸೆಲ್ಯೂಟ್ ಮೂವಿ ಅವು ಏಪ ರಿಲೀಸ್ ಅವ್ಯಾ ಒಂಜೆ ತೂ ನಮ್ಮ ಸಾಲೆ ಮತ್ತು ಉಂಡ ಆತ ಅದ ಜೋಳಿ ಗೊಬ್ಬಗಣ 6 ಆಗ್ತಾನ ಫುಲ್ಲು ಪಾಪ ಗೈಸ್ ಅಂತೇಳಿ ಈಗಲೇ ಬೇಜಾರು ಅನ್ಪೋಡ್ಚಿ ಒಂದು ಐನು ಆಜಿ ಏಳು ಸ್ಕೂಲು ಎಂಕ್ಲೆ ಕಲ್ತೇನೆ ಸ್ಕೂಲು ಒಂಜಿನ 10 ಉಂಟ ಗ್ಯಾನ್ಲ ಮಿಗ್ಗಿಲ್ಲ ಹತ್ತೇನೆ ಇಸ್ಕೊಂಡು ಬತ್ತಿಜಿ ನೆತ್ತ ಎದುರು ಮೂಳು ಒಂಜಿ ಸೀನು ತುಯ್ಯಾರತ್ತ ನೆತ್ತ ಎದುರು ಬರ್ಸರ್ಪನ ಚಾನ್ಸ್ ಉಂಡ ನೆತ್ತ ಎದುರು ನಮ್ಮ ಸೆಲ್ಯೂಟು ದುಲ್ಕರ್ ಸಲ್ಮಾನ್ ಮೂವಿದ ಶೂಟಿಂಗ್ ಆಯ್ನ ಪ್ಲೇಸ್ ಗಾಯ್ಸಂದು ಮುಳು ಬೇತೆ ಮೂವಿ ಹೋಗಿ ಶೂಟಿಂಗ್ ಆಗ್ತಾನೆ ಗಿಟ್ಟಾಡೆ ಮಲಯಾಳ ಒಂಜಿ ಫುಲ್ಲು ಆತನತ್ತ ಮುಳು ಬೆದರಂಪಾಲಡೆ ಮಂದಿರದಲ್ಲಿ ಗೊತ್ತು ಜನಕ್ಕೆ ತೊಂಡಿ ಮೊದಲು ಅವೆಡ್ ಸೂಪರ್ ಮೂವಿ ತೂಲೆ ನೆಟ್ಲಿ ಓಸ್ಟರ್ ಎಡ್ತಿ ಮೊಟ್ಟ ಯಾವ ಎಂಚ ಉಂಡು ಮಾಸು ಮರಣ ಮಾಸು ಗೈಸ್ ಕಾಲೇಜ್ ನೆತ್ತ ಎದುರು ಒಂದು ಶೂಟಿಂಗ್ ಅಣ್ಣ ತೂರು ಇಂಕ್ಲ ತಿಕ್ಕಿದ ಯಾರ ಬಯ್ಯದ ಬರ್ತಾನ ಸ್ಟೇಟಸ್ ಬರ್ಪುಂಡು ಇಂಬೆ ಕಾಮಿಡಿ ಉಂಟು ಇಂಬ್ಯಾಣ ಮೀ ಪೆರ್ಲ ಗೊತ್ತನೆ ಬಸ್ ಉಂಟುಂಡು ಇಂಬ್ಯಾಣ ಮೀನುದ ಲಾರಿಗೆ ಎಂಚಿನಾಯ ನಿನ್ನ ಕ್ಯಾರವನು ಮೀನುದ ಲಾರಿ ಅಪ್ಪಣಂಚೆ ನಿನ್ನ ಅವಳು ಮಿತ್ತೆ ಪೋಂಡ ದಯತೆಕೊಂಡು ಒಂಜಿ ದೇವಸ್ಥಾನ ಉಂಟು ಮಾಳಿಂಗೇಶ್ವರ ಬಜಕುಡ್ಲು ಶ್ರೀ ಮಾಳಿಂಗೇಶ್ವರ ದೇವಸ್ಥಾನ ಒಂಜಿ ದೇವಸ್ಥಾನ ಉಂಟು ಪೂರ ಪಡಿ ಬಾರ್ತೀರಿ ನಮ್ಮ ಒಂಜಿನ ಬೊಳ್ಪೂಲ್ ಹಾಕಿದು ಪೋಯ್ ಅಪ್ಪ ಮಾಸ್ ಮರಣವು ಮುಳ್ತೆಂಚದ ಜನ ತೂಕ ನಮ್ಮ ಸೆಲ್ಯೂಟ್ ಮೂವಿದ ಲೊಕೇಶನ್ ಮೂವಿ ರಿಲೀಸ್ ಆತಜಿ ತುಲೆ ಅಡ್ಡಿಪೊಲಿ ಉಂಟು ಮುಳಿ ತಂಬಳೆಲ್ಲ ತೆಪ್ಪುಂಡು ಗಾಯ್ಸ್ ವಾಲಿಬಾಲ್ ಒಬ್ಬಿರು ಬೈಯಡ್ ವಾಲಿಬಾಲ್ ಅದು ಫುಟ್ಬಾಲ್ ಎಡ್ಡೆ ಗ್ರೌಂಡ್ ಅದ ಮಾಸ್ ಉಂಟು ಹೆಂಕ್ಲ ಸಾಲದ ಗ್ರೌಂಡ್ ಉಂದು ನಾನು ಒಂಜಿನ ಹಿಡಿದು 10 ಉಂಟ ಕಲ್ತಾನ ಮೂಳೆ ಸೆಲ್ಯೂಟ್ ಮೂವಿದ ಲೊಕೇಶನ್ ಗೈಸ್ ಪಾತ್ರನ ಚೂರು ಅಂಚಿಂಚಾದಿತ್ತಂಡ ಸಾರಿ ಬಚ್ಚಿಂಡು ಬೆಗರ್ನ ನೀರು ಉಂಡ್ರೋಲ್ಯಾ ಇಪ್ಪತ್ತು ನೀರು ಉಂಡ್ರು ಬಣ ನಾಳೆ ಮೂಳು ಸಾದಿತ್ತು ಉಂಡ ನಮ್ಮ ಅಂಚೂರ ಪೋದು ವರ್ಕ ಸಾದಿತ್ತಿಂಡ ಇಂದು ಮುಳುವಂಜಿ ರಡ್ಡು ಮುಂಜಿ ಫೋಟೋ ತೆತ್ತದು ಪೋಯಿ ನನಗೆ ಇನ್ಸ್ಟಾಗ್ರಾಮ್ಗೆ ರೀಲ್ಸ್ ಪಾಡಿರಲ್ಲ ಬಣ ತೆಪ್ಪು ಇನ್ನು ಮೊಬೈಲ್ ಆತ ಶೂಟಿಂಗ್ ಅಣ್ಣ ಓಡಿತ್ತಂದ ಮುಳೊಂಜಿ ವೀಡಿಯೋ ಎತ್ತಿನತ್ತ ಆ ಕ್ಯಾಮ್ರಾನು ಮೂಳು ತಿತ್ತಂಡು ಸೆಲ್ಯೂಟ್ ಮೂಯ್ತ ಬುಕ್ಕ ಶೂಟಿಂಗ್ ಅವಳ ಒಂದು ವಾಲಿಬಾಲ್ ಕೋಣದಂಜಿನ ಕೋಲ್ಡ್ ಬಂತಿರತ್ತ ಅಲ್ಪ ದುಲ್ಕರ್ ಕೊಡೆ ಬತ್ತಂತಿತ್ತೀರ ಒಂಜಿ ಫೋಟೋ ಕ್ಲಿಪ್ಪುದು ನಾವು ಪನ್ನೆ ಅತ್ತೆ ಆ ಬೊಳ್ಪುಗೆ ಹತ್ತು ಒಂಜೆ ಪೋತೇರು ಅಪ್ಪಾಣಿ ಅವಳು ತಿರ್ತು ಬಂಡ ಬರಿಕ್ ಪೋತಕ್ಕ ಬಲ ಫೋಟೋ ಗಿಟ್ಟಾರ್ದು ಈ ಮುಗ್ಗಲ್ಗೆ ಫೋಟೋ ದಿಕ್ಕಂದ್ಯ ಎನ್ನ ರಡ್ಡು ಫೋಟೋ ತಪ್ಪೋಡ ರಿಫ್ಲೆಕ್ಟ್ ಆಪ್ನು ಅದೇ ರಿಫ್ಲೆಕ್ಟ್ ನಮ್ಮ ವಾಯ್ಸ್ ಹಾಕಿನ ಮುಳ್ಳು ತಿರುತ್ತು ಬೈರಾಪುಂಟು ಒಂದು ಫ್ರಂಟ್ ಸೈಡ್ ಗೈಸ್
ಶೂಟಿಂಗ್ ಏನೋ ಪ್ಲೇಸಸ್ ಹೋಗಿದ್ಜ ಆಯ್ತಾ ಸೀನ್ ಏನೋ ಹೊತ್ತಿದ್ಜ ನಾ ಮೂವಿ ತೂದ ಅವಡತ್ತೆ ಮೂವಿ ಬತ್ತಿಜ್ಜದ ಮೂವಿದ್ದ ಕೇರಳ ಥಿಯೇಟ್ರ್ ಓಪನ್ ಆಗ್ತಿಜ್ ಥಿಯೇಟ್ರ್ ಓಪನ್ ಅಂತ ಹೋಗ್ತಲ್ಲಿ ಓಳೆ ದೂರ ಅಂಜು ಜನ ಅವು ವಿವೇಕಾನಂದ ದುಂಬದ ನಲಂದ ಕಾಲೇಜ್ ಇತ್ತದ ವಿವೇಕಾನಂದ ಅಕ್ಲು ದೆತ್ಸೇರಿ ಕಾಲೇಜ್ ಅವು ದೂರ ತೋಜಂತ ಓ ಮೂಳಿಂಚ ಸೈಡ್ ಅವು ಮುಳಂಜಿ ತಿರ್ತೊಂಜಿ ಸ್ಪೆಷಲ್ ಇತ್ತಾನೆ ಅಜ್ಜಿನ ಅಂಗಡಿ ಅನ್ಬಿಡ ಅಂಜಿತ್ತನಕು ದುಂಬದ ನೆಟ್ಟಂಜಿ ಅಜ್ಜಿನ ಅಂಗಡಿ ಆ ಅಜ್ಜಿನ ಅಂಗಡಿ ಪೋಡಿ ಗೋಳಿ ಬಜೆ ಅಂತ ಇತ್ತೇನೆ ಭಯ ಮಧ್ಯಾಹ್ನ ಹೊರತು ಉಂಡುದು ಬಳಿಪ್ಪುಣೆ ಮೂಲಂಜಿಂದು ಭಾರತಿ ಸದನ ಅನ್ಬಿಡ ಇಲ್ಲೇ ಪೊಡಿ ಇಲ್ಲೇ ಜೋಕ್ಲಿಗೆ ಅಲ್ಪ ತಿರ್ತು ಬೋಂಡ ಸಂಕ್ರ ಸದನ ಅನ್ಬಿಡ ಮದಿಮೆದ ವಾಲ್ ಉಂಡು ಅಂಚೋಡ ಒಂಜಿ ಮಸಾನ ತಿಕ್ಕೊಂಡು ತಿರ್ತು ಬೋಂಡ ಮಸಾನ ಒಂಜಿ ಮಿಕ್ಲ ಪುನಃ ಅಂಚೆ ತಿರ್ಪುಣ ಮಸಾನ ಮೂಲಂದೆ ಶೂಟಿಂಗ್ ಆಯ್ನೆ ಸೋಕಿಜ್ಜ ಪ್ಲೇಸ್ ಪರಾ ಕಾಲೇಜ್ ಇತ್ತ ಮಾತ್ರ ಕೊರೋನಾ ಬತ್ತಲ್ಲ ನೀಟ್ನೆಸ್ ಉಂಟು ಗ್ರೌಂಡು ಅವನೇ ತಂಡ ಗೊಬ್ಬು ಇರತ್ತೆ ಅಂಚಾದು ಪೊಡದತ್ತಾನ ವಯಸ್ಸಾಕ್ಲ ಬೋಡಿತ್ತನತ ಅದಾ ಏಯ್ ವಯಸ್ಸಾಕ್ಲ ಬೋಡಿತ್ತೇನೆ ಅಡ್ಡಿ ಪೊಲಿಯದುಂಟು ಇಲ್ಲಿ ಮಾಡ ಒಂಜಿ ವೀಡಿಯೋ ತೆತ್ತೊನಕ ಸೋಕಿಜ್ಜ ಮೂಳು ನಮ್ಮ ಸೆಲ್ಯೂಟ್ ಮೂವಿದ ಲೊಕೇಶನ್ ಅಂತು ಬೇತೆ ಮೂವಿ ಲೊಕೇಶನ್ ಆಡ ಒಂಜಿ ಫುಲ್ಲು ಮೂವಿ ಶೂಟಿಂಗ್ ಆತಂಡ ಮಿತ್ ಮತ್ತೆ ಪ್ಲೇಸ್ ಎಲ್ಲ ಒಂಜಿ ರೋಡ್ ಸೈಡ್ ಒಂಜಿ ಪೊಲೀಸ್ ಸ್ಟೇಷನ್ ಒಂಜಿ ಮೂವಿ ಉಂಟು ಎಡ್ಡ ಮೂವಿ ಅವು ಒಂಜಿ ಮಲಯಾಳಂ ಮೂವಿ ಮುಳ್ಳೆಸ್ ಮಲಯಾಳಂ ಮೂವಿ ಆತನೆ ಇಂದುಲ ಒಂಜಿ ಮಲಯಾಳಂ ಮೂವಿ ಸೆಲ್ಯೂಟ್ ಮೂವಿ ರಿಲೀಸ್ ಆತಜಿ ಅಡ್ಡಿಪೊಲಿನ ಪ್ಲೇಸ್ ಮಾತ್ರ ಇತ್ತೆ ಮುಗ್ಗಾಳು ಇಂಜಿದು ಜತ್ ಕ್ಲಿಯರ್ ತೋಜಿ ನಮ್ಮ ಗೋಳಿ ಮರ ಅಂಜಿ ಅಡ್ಡಿಪೊಲಿಟು ಗೋಳಿ ಮರ ಈ ಗೋಳಿ ಮರ ತಾಡಿಟ್ಟು ದುಲ್ಕರ್ನ ಕ್ಯಾರೋ ಅಂತಿತ್ತು ಒಂದು ತಿರ್ತ ಗ್ರೌಂಡು ಒಂದು ಮಿತ್ತ ಗ್ರೌಂಡು ಅವಳು ಗೋಡದ ಚಿಟ್ಟದ ಉಜ್ಜ ಕಾಲೇಜ್ ಲೈಫ್ ಓಪನ್ ಪೋಯ್ಬೇಕು ಅಂತುಳೆ ಒಂದು ಗೋಳಿ ಮರ ನೆಟ್ಟು ನೇಲದು ಗೊಬ್ಬುಣೆ ಒಂದಿತ್ತೇನೆ ಇತ್ತ ಪೂರ ಪಂತಿ ಇಂಜಿತ್ತೇನೆ ಅದಾ ಅದೇ ಅವೇರು ಪಂತಿ ಇಂಜಿದ್ದುಂಡು ನಮ್ಮಿದ್ದ ಎಮ್ಮುಳ ಬಾದಾರ ಉಂಟಲ್ಲೋ ಏಯ್ ಅಂಜು ಏಯ್ എന്നോട് പോതാർപ്പ ആടെ ബുക്ക് പോയി അടിപൊളി നമ്മ സുമാർ സമയമുണ്ട് മുളി നടപ്പാണ് ജന മുളി പെട്ട് ആ പിടി മാസ്റ്റർ ഈ പിടി മാസ്റ്റർ కొంచెం కథనే బేతే రాబోతుండియా లగ్గడి పోతుండు ఇందు బ్యాక్ సైడ్ షూటింగ్ అయిన ప్లేస్ అండ్ అందు ಆತತು ಪೆರತ್ತನೆ ಆಯಿತು ಆಂಬುಲೆನ್ಸ್ ಅಂದು ಪೊಲೀಸ್ ಅದು ಮಂತ್ರಿ ಅದು ಬರ್ತನೆ ಪೂರ ಹೊಟ್ಟೆ ಫೋನ್ ಹೊಡ್ತಿ ಪರ್ಮಿಷನ್ ಇದ್ದಾನೆ ಅವಳೊಂದು ಚಿರ್ತೊಂದು ಕಾಲೇಜ್ ಇನ್ನು ಮನ್ಪಣೆ ಬಂಡಿ ಮನ್ಪಣೆ ಊರಾ ಹೋಗ್తుంಡ್ಯ ಮುಳಿ ಬಿರೆತ್ತೇರಿ ಬರ್ಪ ಒಂದು ಫ್ರಂಟ್ ಸೈಡ್ ಗೈಸ್ ಒಂದು ಫ್ರಂಟ್ ಫುಲ್ ಫ್ರಂಟ್ ಸೈಡ್ ಅವು ಸ್ಟಾಫ್ ಅವು ಬಂಡಿ ತಿರ್ತುವಣ ಪರ್ಮಿಷನ್ ಇದ್ದಾನೆ ಕ್ಲಿಯರ್ ಅದು ವೀಡಿಯೋ ಅಂತ ಮನ್ಪಣೆ ಹೊಡ್ಚಿ ನಾನು ಜನ ಪರ್ಮಿಷನ್ ಎತ್ತಿದ್ದು ಸ್ಕೂಲ್ದ ವೀಡಿಯೋ ಫುಲ್ಲು ಮನ್ಪ ಗೈಸ್ ಅದು ಅವೆಡ್ಡೆ ಆಯ್ತಾ ಅಲ್ಲ ಗಾಯ್ಸ್ ನಮ್ಮ ಇದು ನಮ್ಮ ಒಂಜಿನೆಡು 10 ನೋಡ ಕಲ್ತಿರೋ ಸ್ಕೂಲ್ ಶಾಲೆ ನಮ್ಮ 10 ಸ್ಕೂಲ್ನ ತೂಯರತ್ತು ಬರ್ತನೆ ನಮ್ಮ ಇದು ಲೊಕೇಶನ್ ತೂಯರತ್ತನೆ ನಮ್ಮ ಸೆಲ್ಯೂಟ್ ಲೊಕೇಶನ್ ನಿಕ್ಲೆಲ್ಲ ತೂಪ ಆನ್ ಮಾಡಿದ್ದು ಒಂದು ಅಡ್ಡಿಪೊಳಿನ ಪ್ಲೇಸ್ ಏರ್ನು ತೂಪಣೆ ಏರ್ನು ಹಾಂ ಕುಳೆ ಹತ್ತನೆ ಒಳ್ಳೆ ಕುಳೆ ಕುಲೆ ಹತ್ತಿ ಬೇಗ ಬಿಡಿ ನಾವದ ಮೂಲೆ ಪೋಯಿಂಚ ಮೆಲ್ಲ ಮೆಲ್ಲ ಸ್ಲೋ ಇರ್ಕಾಳ ಹೂವು ಮಿತ್ತೆ ರೂಟ್ ರೇಪೋಂಡ ಒಂಜಿ ಶ್ರೀ ಮಾಳಿಂಗೇಶ್ವರ ದೇವಸ್ಥಾನ ಬಜ ಕುಳ್ಳಿದು ಕೊಡು ಐನು ಟಾಪ್ ಕುಡ್ದಂಚ ಯೂಂಡು ತೂಪ ಬೆನಿಕ್ಲಿ ಬಳೆ ಚೂರು ಪಾತ್ರ ಮಿಸ್ಟೇಕ್ ಒಪ್ಪು ಗೈಸ್ ಪಚ್ಚಿದು ಲೋಕೇಜ್ ಗೈಸ್ ನಮ್ಮ 50 ಕಿಲೋಮೀಟರ್ ಅದ ಒಂಜಾರೆ ತುಂಡದ ಎಲ್ಲಿಪ್ಪಿರು ಒಂಜ 100 ಕಿಲೋಮೀಟರ್ ಕೊಡಪ ಅಲ್ಲ ಗೈಸ್ ನಮ್ಮದು ಮಾಳಿಂಗೇಶ್ವರ ದೇವಸ್ಥಾನ ತೂಕ ಗೈಸ್ ಮళ్ళా భయంకర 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 అంజమనికి సాహస అంచా అది భయంకర అదే బోర్డర్ పాకిస్తాన్ బోర్డర్ హలో గైస్ ఏనెత్తే బోర్డర్ కి ఏ అయ్యో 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 అయిపోతా నించాలి నమ్మితే మంచి మైండ్ శాంతి అయిన ಒಂದು ಟ್ಯಾಂಕ್ ಇಲ್ಲ ಟ್ಯಾಂಕ್ ಇಲ್ಲ ದೂರ ಬರ್ಕ ಅದ ನೀರ್ದವು ನೀರ್ದ ಟ್ಯಾಂಕ್ ಯಾ ಟ್ಯಾಂಕ್ ಪೇರಿಂಜ ಬೇರೆ ನೀರ್ದ ಟ್ಯಾಂಕ್ ಇತ್ತು ಬರ್ಸದ ನೀರ್ ಎಡ್ಕೊಂಡ ಪೊಕ್ಕಡೆ ಫಸ್ಟ್ ಬೋದು ನಮ್ಮ ದೇವಸ್ಥಾನದ ಉದರ್ಕ ಮಿತ್ತದು ಟಾಪ್ ಯು ಎಂಚೊಣ್ಣು ಟಾನ್ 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 ಪದ್ಯಾನ್ಯಾ ಅವನಿನ್ನ ಐನೇ ಪಂಡಂದು ಬರ್ಚಿ ನೀಕ ಅವೇ ಒಂಜಿ ಗೊತ್ತು ಪದ್ಯ ನಮ್ಮ ತಿರ್ತು ಒಬ್ಬ ನೋಡ್ಚಿ ಸುಲೆ ಈ ಪ್ಲೇಸ್ ಏನು ಮಾಡ್ಪಣೆ ನಮ್ಮ ಬಜಕ್ಕುಡ್ಲು ಅನ್ಪಣೆ ಒಂಜಿ ಸಿಂಪಲ್ ಆಯ್ನ ರೂಟು ಈ ಜನ ಆಪೆಡ ಸುತ್ತದ ಒಂದು ರೂಟು ಮುಳ್ತೆ ತೂಪ ನಿಕ್ಲೆ ಅಂದ ಈಗ ಪೋಯಿನಿ ಓ ನಿಕ್ಲಿ ಗೊಬ್ಬಿರೋ ಪರಾತ ಹಲೋ ಗೈಸ್ ಜಾನೋಳ್ಳೆ ಏರಿಯಾ ಅವಳು ತೋಜುನ ಒಂಜಿ ಕೊಡ್ಡಿ ಮರ ತೋಜುನ ಹೊತ್ತು ಗಿಟ್ಟಾಡ್ದೆ ಅವು ಬಜಕುಡ್ಲು ಶ್ರೀ ಮಾಳಿಂಗೇಶ್ವರ ದೇವಸ್ಥಾನ 50 ಕಿಲೋಮೀಟರ್ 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 50 ಕಿಲೋಮೀಟರ್
ಅವಳು ತಿರ್ತು ಹೋಜುಂಡು ಅವಳು ಕಾಲೇಜ್ ಹೋಜುಂಡು ನಮ್ಮ ಏಪಲ ಹೋದು ದೇವಲೋಕ ಬನ್ಪತ ಆ ಕಾಲೇಜ್ ನಮ್ಮ ಅಲ್ತು ಒಂದು ಪಚ್ಚೆ ಉಂಡು ಒಂದೇನು ಅನ್ಬಿಡತ್ತ ಸತ್ಯ ಹಾಂ ನಮ್ಮ ಅಲ್ಪ ದೊಡ್ಡ ದೊಂಬುಂಡು ಒಂದು ಮನ್ಪ ಹೂವ ನೆಟ್ಟು ಕುಳ್ಳು ಸೈಡ್ ಈ ಸೈಡ್ ಕುಳ್ಳುದು ಆತ ಅವೇ ಪ್ಲೇಸಿಯಾ ಅಳ ತೋಜುಂಡು ದೂರ ಆಡದು ಒಂಜಿ ಡ್ರೋನ್ ಶಾಟ್ ಕೂಡ ಮಿತ್ತಿರದು ಕೊಸಿ ತೋಜು ಅವು ಒಂದು ಎಲೆಕ್ಟ್ರಿಸಿಟಿ ತಾ KSB ಕರೆಂಟ್ KSEB ಅಂತ ನೋಡು ಈ ಉಂಡು ಅಲ್ಪ ಈ ಉಂಡು ಈ ಜನ ಅಯ್ಯೇ ಮಲ್ಲಿ ಅದು ತೋಜು ನಾವು ದೇವಸ್ಥಾನ ಗಾಯ್ಸ್ ಬಜಕುಡ್ಲು ದೇವಸ್ಥಾನ ನಮ್ಮ ತಿರ್ತು ಒಪ್ಪು ನೋಡ್ಚಿ ಮುಗಲುಂಡು ಗಾಯ್ಸ್ ನಾನೊಂದು ಜನ ಬೊಡ್ಪುಲ್ ಹಾಕದು പോയി ദേവസ്ഥാനക്ക് അപ്പോൾ അടിപൊളി തിക്കു എനിക്ക് ഗുഡ് എന്താ കാട് താണ്ടി മലയെ താണ്ടി ಗುಡ್ಡೆ ಹೋದು ಮುಳಿ ಬೇರೇದು ಅದ ದೇವಸ್ಥಾನಕ್ಕೆ ತುಯ್ಯಾರತ ದೂರ ತೋಜುಂಡು ಇದ ಜನಲು ಮಸ್ತ್ ಇನಿ ಶನಿವಾರ ಅಳು ನಮ್ಮ ಇಂಜಿನಿಯರಿಂಗ್ ಕಾಲೇಜ್ ಹೋಜುಂಡು ದೇವಳಕ ಅಳು ಗಾಯ್ಸ್ ಮುಗ್ಗಲುಂಡು ಅಂಚ ದಾಳ ತಿಕ್ಕುಜಿ ನಮ್ಮ ದೇವಸ್ಥಾನಕ್ಕೆ ಬರ್ಕೊಂಜಿನ ನಮ್ಮ ದೇವಸ್ಥಾನ ಕಾಣದ ಬತ್ತನೆ ಐಕಾಣದ ಇಕ್ಕೆ ಬರು ನಮ್ಮ ಬುಕ್ಕೊಂಜಿಗೆ ಹೋದು ಬರಿಯರಲ್ಲಿ ನಮ್ಮಳ್ತು പോയി ನಮ್ಮ ಒಂದು ಟ್ಯಾಂಕಿ ಉಂಟತ್ತ ಆ ಟ್ಯಾಂಕಿನ ತೂದು ಬರ್ಕ ಗಾಯ್ಸ್ ದೇವಸ್ಥಾನ ತುಯ್ಯಾರತ ಅದು ತೋಜಿ ಮುಗಾಲಡು ನಮ್ಮ ಮೂಳೆ ಸಾದಿ ಉಂಡು ಬಳ ಅಂಬೆ ಗೊತ್ತುಂಡು ಸಾದಿ ನಮ್ಮ ಸಾದಿ ಗೊತ್ತಿತ್ತನೇ ಅಡಕೆ ನೋಡು ಹಿಂಗೆ ಪಾತ್ರ ಎನರ್ಜಿ ಬೋಂಡು ಗಾಯ್ಸ್ ಆ ಟ್ಯಾಂಕಿನವರ ತೂದು ಬರ್ಕ ಬತ್ತದು ನಮ್ಮ ದ್ವಾರ ನೋಡ್ತಿ ಅದ ಗೈಸ್ ನಮ್ಮ ಇದು ದೇವಸ್ಥಾನ ಮಾಳಿಂಗೇಶ್ವರ ದೇವಸ್ಥಾನ ಎಲ್ಲೆಡೆ ತೋಜುಂಡು ಆ ದೇವಸ್ಥಾನ ನಮ್ಮ ಆಪೆಡ್ ದೇವಲೋಕ ಮನ್ಪುನ ಇಂಜಿನಿಯರಿಂಗ್ ಕಾಲೇಜಿಗೆ ನಮ್ಮ ಫೋನ್ ಇತ್ತದ ಅವಳ ತೋಜುಂಡು ದೂರ ಆಡ್ತಿ ಇದು ಅಡ್ಡಿಪೊಳಿ ಪ್ಲೇಸ್ ಗೈಸ್ ಇಂದು ಪನೊಳ್ಳಿ ಪೂರ ಅಡಿಪೊಳಿ ಕಿಡ್ಕಚ್ಚಿ ಪ್ಲೇಸ್ ಆಮೇಲೆ ಒಂದು ಟ್ಯಾಂಕ್ ಉಂಡು ಆ ಟ್ಯಾಂಕಿನ ತೂದು ಬರ್ಕ ದಿಸ್ ಇಸ್ ದ ಟ್ಯಾಂಕಿ ದಿಸ್ ಇಸ್ ದ ನೀರುಂಡೆ ಓ ಉಂಡಿಯೋ ನೀರುಂಡು ಒಡಿಜಿ ಚಿರ್ತೂರ್ಲ ಈ ಲಕ್ಕಾರಲ್ಲಿ ಅವಳು ತೋಜುಂಡು ಬಿಲ್ಡಿಂಗ್ ಅವು PHC ನಮಗೆ ವ್ಯಾಕ್ಸಿನ್ ಅಂತ ಕೊರೋಂಡ ಇಡೆ ಬರೋಂಡು ಒಂದು ಎಂಕಲ ಪೆರ್ಲಾದ PHC ಇಂದು ಫಸ್ಟ್ ಟವರ್ ಒಂದು ಹೊಟ್ಟೆ ಮಂತ್ ಸೇರಿ ಸುಮಾರು ಜನ ಮೆಲ್ಲ ಉಚ್ಚುಪ್ಪು ಜಾಗ್ರತೆ ಓ ಮೂಳು ಮಲ್ಲ ಪೈಪ್ ಉಂಡು ಸಪ್ಲೈ ಅಮ್ಮಣ ಆಪೆಡೊಂಜಿ ಟ್ಯಾಂಕ್ ಉಂಡು ಟ್ಯಾಂಕೇ ಮರಣ ಒಂದು ಕ್ಲಿಯರ್ ಉಂಡಿಯೋ ಒಳ್ಳ ಪೈಪ್ ಪೆರ್ಮಾರಿದಾತು ಮಲ್ಲೆ ಉಂಡು ನೆಡ್ದು ಬತ್ತು ನೀರು ಊರ್ನೆ ಈ ಮಲ್ಲ ಪೈಪ್ ಉಡು இந்த மூளை ಇಂಚ ಬರ್ಪುಣ ಪೈಪ್ ಅವಳೆ ಹೋತುಂಡು ನಮ್ಮ ಗೋಳಿದಾರ ಕಡ್ದು ಬರ್ಪುಣ ಹೋಜು ಮಲ್ಲ ಟ್ಯಾಂಕ್ ಹಿಡಿದು ಕಾಡು ತಾಂಡಿ ಅದ ಓ ಮೆಡಿಕಲ್ ಕಾಲೇಜ್ ಮುಳ್ಪುರ ತೋಜುಂಡು ನಮ್ಮತ್ತೆ ಪೋಯದ ಪೋಪನೇಣ ಉಂತುನೇಣ ಜೂರು ಹೊಡ್ತು ಅಂಚ ಹಾಂ പോയി ಬರ್ಸರ್ಪಣ ಚಾನ್ಸಲ್ ಉಂಟು പോയി ಆ ಟ್ಯಾಂಕಿ പോയിച്ചത് പോപ്പണേ ಇಂಚಿನ ಟ್ಯಾಂಕಿ ಅದು ಇದು ಟ್ಯಾಂಕಿ ಗೈಸ್ ಬಾಯ್ ಪಂಡದು ನಮ್ಮ ಸೀದೆ ಇಲ್ಲಡೆ പോയി ನಿಮಗೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡು ಶೇರ್ ಮಾಡ್ಬಿಡು ಕಾಮೆಂಟ್ ಮಾಡ್ಬಿಡು ಅಂಚನೆ ಸಬ್ಸ್ಕ್ರೈಬ್ ಮಾಡಿ ಗಿಟ್ಟದ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಾಡ್ಬಿಡು ಅಂಚನೆ ಪೂರಲ್ಲ ಇಂಥ ನಮ್ಮ ಸಲ್ಯೂಟ್ ಕೊರೋದು ವಿಡಿಯೋ ಇಂಥ ಸಲ್ಯೂಟ್ ಮೂವಿದ ಎಲ್ಲ ಲೊಕೇಶನ್ ಗೈಸ್ ಬಾಯ್